ಒರ್ತಿಗೆ ಕೆಬಿಕ್ ಗಾಲಿ ಪೋತುಂಡು. ನಮ್ಮ ಆಯುಷ್ ಆರುಷಿ ಫಸ್ಟ್ ಟೈಮ್ ಬ್ಯಾಂಗ್ಳೂರ್ ಪೋಪಿನಿ. ಎಂಕಲ್ನ ಕಾಪಿ ಇದೆ, ಎಂಕಲ್ನ ಕಾಪಿ ಮಲ್ಪೊಂದು. ಮಗಕ್ಕೆ ಬೋಡಣ್ಣ ಮಾತ್ರ ಮಗೆ ಏನಾಯ್ತಲ್ಲ. ಅದ ಮೆಗ್ದಿಗೆ ಪೂರ ಪಾರ್ಸೆಲ್ ಪೂರ ಕಟ್ಟೊಂದುಲ್ಲೇರು. Hello guys, welcome back to our new vlog. ಎಂಚಲ ಮಾತಿರ್ಲ ಮಾತಿರ್ಲ ಸೌಖ್ಯ. ಗಾಯ್ಸ್, ಇತ್ತೆ ಎಂಕುಲು ನಮ್ಮ ಆರುಗು ಒಂಚೂರು ಕಫ ಕಟಿಲಕ್ಕ ಉಂಡು. ಅಲ್ಲಿ ಪನ್ನ ಏಪೋಡು ಇಂಚ ಉಂಡವು. ಡಾಕ್ಟರ್ ನಮ್ಮ ಏಪಲ ಕೆಂಡ ಅವು ನಾರ್ಮಲ್ ಉಂಡು, ತೊಂದರೆ ಜೀವನ ಇತ್ತೀರ. ಅಂಡ ಅವು ಬೇಗ ಅಲ್ಲಿ ಗುರು ಗುರು ಮಲ್ಪು ಜಪ್ಪುನಾಗ ಜೋಕುಲ್ನ ವಿಷಯ ನಮ್ಮ ಮಸ್ತ್ ನೆಗ್ಲೆಕ್ಟ್ ಮಲ್ಪರೆ ಆಪುಜಿ. ಇತ್ತೆ ಊಲ ಒಂಜಿ ಸೀಕ್ ಅತ್ತು ಏನು ಉಪ್ಪಾಡು, ಕಫ ವಾಡತ್ತು, ಜ್ವರ ಬರಾಡು, ಏನು ಉಪ್ಪಾಡು, ನಮ್ಮ ಸೀರಿಯಸ್ ಆದ ನೋಡಾಪುಂಡು. ಸೊ ಅವುಲ ಆರೋಗ್ಯ ಏಪೋಡು ಇಂಚ ಉಂಡವು ಕಫ ಅವು ಗುರುರು ಪನ್ಪಿನ. ಸೊ ಐಕ್ ಅವೇನಂಜಿ ತೋಜಾಗ ಅಂದ್ ನಮ್ಮ ಇತ್ತೆ ಮಂಚಾಲ ಪೋಂದುಲ್ಲ, ಯಾನ್ಲ ಪುರಲ ಬೊಕ ಜೋಕುಲ್ಲ. ಚಲೋ, ಇತ್ತೆ ಪೋದು ನನಗೆ ಅವಳು ಪೋ ಸಿಕ್ಕುವ. ಅದೇ ಎಂಕಲ ಮೇನ್ ಮೇಡಮ್ ಉಲ್ಲೆರ್. ಎಂಕಲ್ನ ಇರ್ವೇರ್ನ ಪಟ ಉಂಡು ಈ ಗೇಜಿನ ಅವು. ಫೋಟೋ ಗೇದಿನ ಫೋಟೋ ಬೇಜಿಗಾರ್ನ ಎನ್ನ ಆರು ಅಂಚಿಡು ಅಭಿವೈದು. ಪಟ ಬೈದಿ ನಾಲ್. ಬತ್ತೀನಿ ಇಂತ ಅಂಚಿನ ಕೂಡ ಪಿರ ಬೋಡ. ನೀ ಬಂತು ಜರ ಇವಾಗ ಏನು ಜರ. ಓಕೆ. ಕನ್ನಡಕ್ಕೆ ಕನ್ನಡ. ಪೋಲೆ ಪೋಲೆ ಮಗ, ಸೇಮ ಒಟ್ಟಿಗೆ ಬರ್ಪಿನಿ ನಿಮ್ಮ. ಆರುಗುಲ್ವರೆ ಕನ್ನಡಕ್ಕೆ ಕೊಡ್ಪೆ ನನ್ನ ಫೋರೆಜಿ ಮಾಮನ. ಹಾಗಾದ್ರೆ ಬಾಕಿ ಟೈಮ್ ಮಾಮ ಬೋಡು, ಇತ್ತ ಮಾಮ ಬೊರ್ಚಿಗೆ. ಗಾಯ್ಸ್, ಬರ್ಸ ಉಂಡು ಗಾಯ್ಸ್, ಬರ್ಸ ನೆಜ್ಜಿ ಊರುಡು ದೊಂಬು ದೊಂಬು ದೊಂಬು. ಸುಲಿ ಬೆಗತ್ತದ ನೀರದೇನು ಉಂಡು ಹೆಂಗಿತ್ತೇನೆ. ನಿನ್ನೆಲ್ಲ ಓರಿದು ಅತ್ತ. ನಂಗೇನು ಗೊತ್ತು ನಾನು. ಗಾಂಡ ಬಾರಿ ಏನಡ ಪಂದು ಪೋತಾತ ಈ. ಹೇಳಿ ಹೋಗಿದ್ದಲ್ಲ. ಲಡಾಯಿ ಬರ್ಸಿ, ಲಡಾಯಿ ಬರ್ಸಿ. ಬಾತ್ರೂಮ್ಗೆ ಬಂದು ಹೇಳಿ ಹೋಗಿ, ನಿಂಗೆ ಕೇಳಿ. ಓಕೆ ಗೈಸ್, ಒರ್ತಿಗೆ ಕೆಬಿಕ್ ಗಾಲಿ ಪೋತುಂಡು, ಗಾಲಿ ಪೋದು ಇಂಚ ನಲ್ಪ. ಶಾಲೆ ಬ್ಯಾಗ್ ಅದು ಶಾಲೆ ಬಂದು ಬರ್ತೀನಿ. ಏ ಓ. ಒಂದು ಬರಲೆ ಕೋಡೆ ಕಕ್ಕದಿನ ಪ್ರಭಾವ ಇನ್ನು ಡ್ಯಾನ್ಸ್ ಮಾಡೋದು ಜಾಸ್ತಿ. ಏಯ್ ಏಯ್ ದಿಲಾನು. പിന്നെ റോബറി, ഫിനാൻസുമായി ശത്രുതകൾ ആദ്യം ചെയ്യാനുള്ള ചാൻസ് ഉണ്ട്. റോബറിയുമായി ലിങ്ക് ഉണ്ടെന്ന് സംശയിക്കുന്ന രണ്ടുപേരും ഇപ്പോൾ ഒളിവിലാണ്. അവർക്ക് വേണ്ടിയുള്ള അന്വേഷണം നടക്കും. ಎಂಕಲ್ನ ಕಾಪಿ ಇದೆ, ಎಂಕಲ್ನ ಕಾಪಿ ಮಲ್ಪೊಂದು. 1 2 3 4 5, rock paper scissors, rock paper scissors. ಆಲಿ ಬಂಡೆ ಬಗ್ಗ ಹೋಗ್ಯಾ. ಪಕ್ಕ ಬಗ್ಗ. ಅಂಡ ಬೊಕ್ಕ ಲಡಾಯಿ ಮಾಡ್ತೀನಿ ಲಾಸ್ಟ್ ಪಪ್ಪ ಮಾಡಕ್ಕ. ನಾನು ಮುಗಿನಾಗಲ್ಲ ಗಲಾತಿ. ಡ್ಯಾನ್ಸ್ ಡ್ಯಾನ್ಸ್ ಮ್ಯೂಸಿಕ್ ಲೋಡಿ ದಾಲ ಹೊಡ್ಚಿ. ಹಲೋ ಗಾಯ್ಸ್, ಒಂದು ನೆಕ್ಸ್ಟ್ ಡೇ ಕೋಡೆ ಎಂಕ ಬೊಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪ ಆದಿತ್ತುಜಿ ಪನ. ಒಂದು ಇನಿತ ಡೇ ಕೋ ನೆಕ್ಸ್ಟ್ ಡೇ ಬನ್ನಾಗ ಇನಿ ಆ್ಯಕ್ಚುಲಿ ಎಂಕುಲು ಬ್ಯಾಂಗ್ಳೂರು ಪೋಂದುಲ್ಲ. ಯಾನ್ಲ ಅಪೂರ್ವ ಬೊಕ್ಕ ನಮ್ಮ ಆಯುಷ್ ಆರುಷಿ ಫಸ್ಟ್ ಟೈಮ್ ಬ್ಯಾಂಗ್ಳೂರು ಪೋಪಿನಿ. ನಮ್ಮ ಮಗಲ್ನ ಆದು ಅಣ್ಣ ನಡೆಗೆ ಕೋಡೆ ಶುರು ಮಲ್ದಿರ ಆದು ಅಣ್ಣ ಆದು ಅಣ್ಣ ಅಂದು. ಬ್ಯಾಂಗ್ಳೂರು ಪನಿ ಬೊಕ್ಕಾಗಲಿಗೆ ಫಸ್ಟ್ ಪನ್ನ ರಪ್ಪ ಗೊತ್ತಾಪುನಗಲಿ ಆದು ಅಣ್ಣ ಆದು ಅಣ್ಣ ಅಂದ್. ಸೊ ಅಂಚ ಇನ್ನೆನ್ನ ಮಾತೃಶ್ರೀನ್ ಬುಡ್ದು ಬರ್ತೀನಿ ಪೋಂದುಲ್ಲ. Hi guys. ಅಪುರ ಲಾಸ್ಟ್ ಇಯರ್ ಯಾನ್ ನಿಂದಿತ್ತೀನಿ ಎಂಕುಲು ಪೋಡುಂದು, ಬಟ್ ಪೋರೆ ಆತುಜಿ ಫ್ಯಾಮಿಲೀಸ್ ಒಂದು. ಅಂಚ ಈ ಸರ್ತಿ ಪೋಂದುಲ್ಲ. ನಾನು ಇತ್ತೆ ಜೈದಿರಿ ಜೋಕುಲು ಅಪುರ ಪುರ ಯಾನ್ ಮಂಚಲ್ ಪೋದಂತೆ ಕುಜಲ್ ಪೂರ ಕಟ್ ಮಲ್ತಿದ್ದು ಬರ್ಕ ಅಂದ್. ಬೊಕ ಅಮ್ಮಗ್ ನಾನು ಮಂಚಲ್ ಪೋರೆ ಏರ್ಲೆ ಜರತೆ. ಸೊ ಐಕ್ ಸ್ಟಾಕ್ ಪೂರ ಇತ್ತಿನ ಕಂದಿ ಕಂದ್ ಮಾಲ್ದ ಪೇರು ಪೇರು ಕೊಜಪು ತಿಂಡಿ ಪೂರ ಕಂತಿ ತಿಂಡಿ ಕಂದ್. ಇತ್ತೆ ಹಂಪಿದಾಡ್ನಿ ನನಗೆ ಬೊಕ್ಕ ಸಿಕ್ಕುವೆ. ಬರ್ಬೇಮ್ಮ ಅಮ್ಮ. ಗಾಡಿದ ಅಂತ ಪಿರಾತ ಗಾರ್ಡ್ ಪೋತುಂಡು. ವೆಲ್ಡಿಂಗ್ ಮಲ್ಪಗ ಬಂದಾಗ ಮಂಚಾಲ್ಡ್ ವೆಲ್ಡರ್ ಹಂಗೆ ಶಾಪ್ ಬಂದು. ಗಾಯ್ಸ್, ಫೈನಲಿ ಎನ್ನ ಹೇರ್ ಕಟ್ಟಿಂಗ್ ಪೂರ ಅದು ಏನು ಬತ್ತ ಇಲ್ಲಾಗ ಎಲ್ಲ ಎನ್ನ ಜೋಕ್ ಮೊಬೈಲ್ ಮೊಬೈಲ್ ಪೂರ ಮೊಬೈಲ್. ಗಾಯ್ಸ್, ಪೂರ ಮೊಬೈಲ್ ಬಿಸಿ. ಒಂಜಿ ಪಿದೇರ್ಡ್ ಬೈದ ಇಂಗೊಂದು ಟೈಮ್ ಕೊರಡು ಬಂದಾಗ ಕೊಂಚ ಮನೆ ಇಜ್ಜಿ. ಏತೋ ಸಮಯ ಬಕ್ಕ ಮಗೆ ಒಂಜಿ ಬೈದೆ ಟೈಮ್ ಕೊರಡು ತೀರ. ಗಾಯ್ಸ್, ತೂರೆ ತೂರೆ ನೂಕುಂದ್ರೆ ತೂಕುಂದು ತೂಕುಂದು ದಾದ ಒಂಜಿ ಮಗಟ ಪಾತಿಯರಡು ದಾಲ ಉಂಡ ಇರೆಗ್. ಮಗಕ್ಕೆ ಬೋಡಣ್ಣ ಮಾತ್ರ ಮಗೆ ಏನ ಕೈತಲ್ ಬರ್ಪಿ. ಮಗಕ್ಕೆ ಮುರ್ಚಿರೆ ಬರ್ಪುಜೆ ನಮ್ಮ ಕೈತಲ್. ಒಂಜಿ ಪಾತಿರ್ಗ ಮಗಟ. ಮಗ ಅಪ್ಪೆ ಒಂಜಿ ಉಲ್ಲೋಳು ಅಪ್ಪೆ ಒಂಜಿ ಗಂಟೆ ಫ್ರೀ ಕೊರ್ಕ. ಒಂಜಿ ಅಪ್ಪೆ ಒಂಜಿ ಪಾತೆರ್ಗ. ಏನ ಮಾತಿಯರ ಅಮ್ಮ? ಆತೆ ಅಮ್ಮ, ನಾನೇನು ಬಾತೆ ಪರಬುಡ. ಏನು ಪಾತಿಯರ್ ಇದ್ರ ಪಾತಿಯರ ಪೋಂಡಲ ಇಂಚ ಗಾಯ್ಸ್, ಪಾತಿಯರ ಪೋಂಡಲ ದಿಂಚ ಪಾತಿಯರ್ ನಾರು. ಕರಿಮೆ. ಕೆಕ್ಕೆಳ್ಳಿಜಿ ಮಾರ ದಾಲ ಎನ್ನ. ಓಕೆ ಗಾಯ್ಸ್, ಯಾನ ನನ್ನ ಬ್ಯಾಂಗ್ಳೂರ್ ಪೋಪಿನ ದಾಲ ರೆಡಿಯ ಮಲ್ದಿಜಿ. ಡ್ರೆಸ್ ಕುಂಟು ದಾಲ ಪಾಡ್ದಿಜಿ. ಇತ್ತೆ ಡ್ರೆಸ್ ಕುಂಟು ಪೂರ ಪಾಡ್ದು ಆ. ಕುಂಟಂಗಿ ಬಾರ್ದು ಜೊತೆಗೆ ಬ್ಯಾಗ್ ಅವ್ರ ಬ್ಯಾಗ್ ಅಲ್ಲ ಬ್ಯಾಗ್ ಬಾರೋಡ್ಗೆ. ಅಲ್ಲ ಬ್ಯಾಗ್ ಯಾವಾಡ್ ಏನ ಬ್ಯಾಗ್ ಇಜ್ಜ. ಪತ ಬರ ಮುಜ್ ಮುಜ್ ವಾಪಸ್ ಜಂಬ ಮೂರು ಒಂಜಿ ಗಂಟೆ ಉಂಡ. ಓಕೆ ಗಾಯ್ಸ್, ಯಾನ ಸುಖ ಅನ್ನ ಬ್ಯಾಗ್ಗೆ ಪಾಡುವೆ. ಇತ್ತು ನಮ್ಮ ಬ್ಯಾಗ್ ಪ್ಯಾಕ್ ಮಲ್ತದು ಪಕ್ಕ ಬ್ಯಾಂಗ್ಳೂರ್ ಫೋನ್ ತಿಕ್ಕುವೆ. ಗಾಯ್ಸ್, ಇತ್ತೆ ನಮ್ಮ ಮೀದು ಪೂರ ಚಾ ಬರೋದಿಲ್ಲ. ಎನ್ನ ಶಾರದ ಮತ್ತೆ ಒಂಜಿ ಚಾ ಮಲ್ತು ಕೊಡ್ತೀರಿ. ಬಾರಿ ಶೋಕದ ಶುಂಠಿ, ಎಲೈಚಿ, ಲವಂಗ, ಅಶ್ವಗಂಧ. ಅಶ್ವಗಂಧ ಪೂರ ಪಾಡ್ದು ಮಗದ ಪಾಡ್ತಾರೆ ಅಮ್ಮ. ಒಂದೆರಡು ಪೊಡಿಲ ಬುಡ್ದು ಪೈಕ್ ಲಾಯ್ಕ್ ಆತಂದು ಚಾ ಅಲ್ಲಿ ಅಲ್ಲಿ ಚಾ ಬರ ಚಾ ಬರೆದು ಪೂರ ಇತ್ತೆ ಪುಂಡಿ ಬೇಕು ಒಂದಲ್ಲಿ ಲೈವ್ ಬತ್ತಿ ಬಕ್ಕ. ಲೈವ್ ಬತ್ತಿ ಬಕ್ಕ ಪುರ್ಸದಿಜ್ಜಿ ಜಾವಣಾಗ ತೋಜೊಂದುಲ್ಲದ ಕರೆಕ್ಟ್. ಇತ್ತತ್ತೆ ಅಲ್ಲಿ ಮೊಲೆ ಗಿತ್ತನೆ ಪೋಡಿಗೆ ಗಾಯ್ಸ್ ಆದು ನಡೆಗೆ ಅಣ್ಣ ಬಿದ್ದಲ್ಲ. ಗಾಯ್ಸ್, ರೆಡಿ ನಮ್ಮ ಮೇಡಮ್ ರೆಡಿ ಆಗ್ತೀರಿ. ನಮ್ಮ ಜೋಕ್ನ ರೆಡಿ ಮಾಡ್ತಿದ್ದು ಇದು ಪೋಪಿನಿ ಅವರು ಅಮ್ಮ ಅದ ಮೆಗ್ದಿಗೆ ಪೂರ ಪಾರ್ಸೆಲ್ ಪೂರ ಕಟ್ಟೊಂದುಲ್ಲೇರು. ಚಲೋ ಗಾಯ್ಸ್, ನನ್ನ ಎಂಕುಲು ಪಿದಾಡ್ನು ಇಂತ. ಚಲೋ ಗಾಯ್ಸ್, ಇತ್ತೆ ಎಂಕುಲು ಪಿದಾಡ್ನು ಬ್ಯಾಂಗ್ಳೂರಿಗು. ಇನ್ನಿತ ಈ ಲಾಗ್ ನಾನು ಇಡೀ ಮಲ್ಪೆ. ನನ್ನ ಬ್ಯಾಂಕ್ ಓಪನ್ ಲಾಗ್ ಎಲ್ಲ ಬರ್ಕೊಂಡು. I hope ನಿಮಗೆ ನಮ್ಮ ಇನ್ನಿತ ಈ ಲಾಗ್ ಇಷ್ಟ ಆನಂದ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನಾನು ಸಿಕ್ಕ ನಮ್ಮ next vlog. Until then, tata, bye bye, take care.